ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಯಾನಂತೂ ಸೌಖ್ಯೊಲ್ಲೆ ನಿಕುಲ್ನ ಸೌಖ್ಯೊಲ್ಲರುಂದೆ ನಿನ್ನುವೆ ಅಂಚನೆ ಮೋನೆ ಪೂರ ಒಂಚೂರು ದಪ್ಪ ದಪ್ಪ ಒಟ್ಟು ಪಂಡ ಲಕ್ಕದ ಪುಲ್ಲ ಕಡೆ ಲಕ್ಕದ ಪಿದಾರ್ದ್ರಪ್ಪ ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ ಅಂಚನೆ ಗೈಸ್. ಸಬ್ಸ್ಕ್ರೈಬ್ ಮಂತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪಂದೆ ವ್ಲಾಗ್ ಟು ಒಂದೆಲ್ಲರ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನ ನೋಟಿಗೆ ಪೂರ ಶೇರ್ ಮನ್ಪ್ಲೆ, ಓಕೆನಾ? ಆ್ಯಂಡ್ ಮುರಣಿದ ವ್ಲಾಗ್ಡೆ ಏನು ಬಂದಿತ್ತೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಮುರಣಿದ ವ್ಲಾಗ್ಗೆ. ಥ್ಯಾಂಕ್ ಯು. ಶೊಕ್ಕು ಜ್ವರದಲ್ಲ ಪಂಡರ್ ಮಾತ್ರೆಲ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಮುರಣಿದ ವ್ಲಾಗ್ಡು ಬಂದಿತ್ತೆ ಎಂಕುಲು ಪೊಳಲಿ ಪಾಯಿಂಟ್ ಇನಿ ಕಂಟಿನ್ಯೂ ಮನ್ಪೆ ವ್ಲಾಗ್ನು ಇದರಿಂದ ಇಡೆಗೆ ಸ್ಟಾಪ್ ಮನ್ಪಂದು. ಬಟ್ ನಮ್ಮ ನೀ ಪೋಯ್ಜ ಪೊಳಲಿಗೆ ಪಂಡ ಬಚ್ಚಿನ ಫುಲ್ಲು ಬತ್ತದು ಮದ್ಮದಂತೂ ಬತ್ತದು. ಸೊ ಅಂಚ ಅದು ಪೋಯ್ಜ ಅಂಚ ಇನಿ ಮಧ್ಯಾಹ್ನ ಮುಖ ಪೋಕ ಅಂದುಲ್ಲ ಟೆಂಪಲ್ಗೆ ಇನಿ ತೇರತ್ತೆ ಅಲ್ಪ ಅಂಚ ಇನಿ ಮಧ್ಯಾಹ್ನ ಮುಖ ಪೋಯಿಂದುಲ್ಲ. ಸೊ ಅಂಡ ಮಧ್ಯಾಹ್ನ ಆಫ್ ಮಾಡ್ದು ಬರೋಡು ಇತ್ತೆ ಪಿದಾಡ್ನಿ ಬೇಲೆದು ಒಕ್ಕ ಒಂಚೂರು ಮುಂಕುಡು ಪಾತಿರೊಂದಿಲ್ಲ ಗೈಸ್. ವಾಯ್ಸ್ ಒಂಚೂರು ಒಂದು ಆತನು ಶೀತಾಡ್ ಮಮ್ಮಿ ಬಲೆತಾ ಕಡೆ ಕಾಂಡೆ ಮೋನೆ ಫುಲ್ ದರ್ತು ಪೋತುಂಟು ನಿದ್ರೆ ಹಿಡ್ದು ಹಾಕದು. ಓಯ್ ಎಂತ ಮಾಡುದು ತಗೋಳ ಮಕ್ಕಳು ತೂಲೆ ಗೈಸ್. ಕಾಂಡೆ ಕಾಂಡೆ ಲಕ್ಕದು ಇಲ್ಲಗದ ಆದವರು ಐಟಮ್ ಬೋರ್ಡು ನಿತ್ಯನೆ ಲಿಸ್ಟ್ ಮಲ್ ತಂದಿಲ್ಲೇರಿ. ಓಯ್ ಬರ್ಪೆ ಗೀತಾಂಟಿ ನಕ್ಳು ಲಿಸ್ಟ್ ಮಲ್ಪುರೇನು ಪತ್ತೊಂದು ತೂಪದು ಬರ್ಪೆ. ಚಾಂಡ್ ಆಂಟಿ ಬಾಯ್ ಬಾಯ್. ಈ ಮೇಡಮ್ ತುಲೆ ಈ ಮೇಡಮ್ ಇನಿ ಬರಡು ಬರಂದೆ ಕುಲ್ಲಾಡಿ ಯಾನಂತೂ ಪೋಪಿನೇ ಪೊಳಲಿ ಮೇಡಮ್ ಜಿ ಪಾಪಯ್ಯ ಬಾಬಾ ಬಿದರ್ಗನ ಚೋಕುಂಡತೆ ಚೋಕುಂಡ ಅಣ್ಣ ಬಾಬಾ ಒಂಚೂರು ಕಪ್ಪಾತೇರು ಚೋಕ್ ದಪ್ಪು ಅಂದು ಪೋಲೆ ಹೆಲ್ಮೆಟ್ ದೆಪ್ಲೆ ರಡ್ಡು ಬೇಲೆ ಬಂದು ಪುಣ್ಣೆಕ್ಕೆ ಬಲಿಪಿ ಗುಡ್ ಮಾರ್ನಿಂಗ್. ನಿಮ್ಮಲ್ ಪೊಂಜಿ ಪೂತುಲೆ ಚೋಕುದ ಓ ಅಪ್ಪೆ ಪಾರಿಜಾತ ಆ ಹೆಲ್ಮೆಟ್ ಅತ್ತ ಮಮ್ಮಿ ಉಲ್ಲ ಇಡುಂಡೆ ಹೆಲ್ಮೆಟ್ ಯಾನು ಎಣ್ಣೆ ಹೆಲ್ಮೆಟ್ ಕಂಡ್ರೆ ಬಂತೀನಿ ವಾ ಒಂಜಿ ಪೊಂಜೋಯ ಎಣ್ಣೆ ಹೆಲ್ಮೆಟ್ ಪತ್ತೊ ಮೈದೇರು ಗೈಸ್. ಎಣ್ಣೆ ಹೆಲ್ಮೆಟ್ ಪತ್ತೊ ಮತ್ತದು ಒಂದು ಗುಜೀರಿ ಹೆಲ್ಮೆಟ್ ಪತ್ತೊ ಬರೋದು ಲೇರು ಪೈ ಪೈ ಯಾವ್ಯಾವ್ಗೆ ಗಾಡಿದ ಕೀ ಉಂಟು ಒಂದು ಬ್ಯಾಗ್ ಪಾಡ್ಲ ಅವೆನ್ನ ಎನ್ನ ಮಮ್ಮಿಗೋಸ್ಕರ ತೂಲೆ ಯಾನ್ ಪುಲ್ಲ ಕಾಂಡೆ ಲಕ್ಕದು ಬೇಗ ಪೋಂದುಲ್ಲೆ ತೂಲೆ ಮಮ್ಮಿ ಅತ್ತ ಅಂದ ತೂಲೆ ಪಾಪ ಬೇರೆ ಬಸ್ಸಿಟ್ಟು ಪೋಡತ ಇಕ್ ಬೋಡದ ಯಾನ್ಲ ಮೇರ್ನೊಟ್ಟಿಗೆ 7 ಗಂಟೆಗೆ ಪೋಪುನು ಅಂಬಡೆ ಏನ್ ಮೌನ್ ಬತ್ತೀನಿ ಬೋಡು ಯಾನ್ ದೀಪ ಪುರ. ಓಕೆ ಗೈಸ್ ಯಾನ್ ಪಿದಾಡ್ದು ಆಫೀಸ್ ಇಡ್ಕೋತಿಕ್ಕೋನಾ. ಬಾಯ್ ಮಮ್ಮಿ ಜಿ ಬಾಯ್ ಮಮ್ಪ್ಲೆ ಬೋ ಬಾಯ್ ಬಾಯ್ ಗೈಸ್. ಬದದು ರೀಚ್ ಆಯ ಆಫೀಸ್ಗೆ ಪಿರೋಡ್ ಫೈಲ್ಸ್ ಪೂರ ರಾಶಿ ಬೂಡ್ದು ನಾನು ಸೆಟ್ ಮಂದಿ ಓಡಾತ್ರೆ. ಸೊ ನಾನು ಬೇಲೆ ಸ್ಟಾರ್ಟ್ ಮಾಡಿದ ಬೊಕ್ಕ ಮಧ್ಯಾಹ್ನ ಮುಟ್ಟತೀನಿ. ಸೊ ಓಕೆ ಏನು ದಯ ಬಲ್ತೋ ಬರ್ಪೇನು ಗೊತ್ತುಜಿ ಟೈಮ್ ಅಂತಜಿ ನಾನೆಲ್ಲ ತಿರ್ತಿಡ್ದು ಬಡ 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 ಅಂತ ಮತ್ತೆ ಬಚ್ಚು ಒಂದುಂಡಿತ್ತೆ. ಹೋ ನನ್ನ ಏರ್ಲ ಬೈಜಿ ನಾನು ಬರೋಡ ಆತ್ರೆ. ಓಕೆ ನಾನು ಸ್ಟಾರ್ಟ್ ಮಾಡ್ತಿದ್ದು ಮಧ್ಯಾಹ್ನ ಫೋನ್ ಆಗತ್ತಿಕ್ಕು ಓಕೆನಾ.
ಹೇ ಗಾಯ್ಸ್ ಹೆಂಗೆ ಆಫೀಸ್ಡು ಕಂಟಿನ್ಯೂ ಮಲ್ಪರ ಆಯ್ಜಾವೆ ವ್ಲಾಗ್ದ ಪಂಡ ಸುಮಾರು ಬೇಲೆ ಎತ್ತಂಡು ಅಂಚಾದು ಕಂಟಿನ್ಯೂ ಮಲ್ಪರ ಆಯ್ಜ್ ಬೊಕ್ಕ ಇಲ್ಲಡ ಬತ್ತದ್ಲ ಫ್ರೆಶ್ ಅಪ್ ಪೂರ ಆದ್ಯಾನು ಈತ ಪಿದಾಡ್ದು ಪೂರ ಅಂಡು ದೇವಸ್ಥಾನಕ್ಕೆ ಪೋರೆ ಇಲ್ಲಡ ಬತ್ತದ್ಲ ಹೆಂಗೆ ನೆನಪು ಇಜ್ಜಿ ಬೊಕ್ಕ ಮಂಡೆ ಕೂಡ ಹೋಗ ವ್ಲಾಗ್ ಒಂಜಿ ಮಲ್ದಿರು ಉಂಡ ತಂದು ಪಿದಾಡ್ದು ಆಂಡೆನ್ನ ಮಮ್ಮಿ ಜಸ್ಟ್ ಬತ್ತಿನಾದ್ರೆ ಯಾರಿಗೂ ಮಧ್ಯಾಹ್ನ ರಜೆ ತಿಕ್ಕಿದೆ ಅಂಚ ಸೊ ಇತ್ತೆ ಬತ್ತೇರಾರು ಆರು ಬನ್ನಾಗೆ ಏನು ರೆಡಿ ಆದ ಪೂರ ಉಂತದಿತ್ತೆ ಇತ್ತೆ ಯಾರು ಪಾಪ ಬರ್ತದ್ದು ಇತ್ತೆ ರೆಡಿ ಆಗೊಂದುಲ್ಲೇರು ಎಂಕ್ಲ ಬುವಿ ಹೊಡ್ತಿ ಊರುಡು ತುಂಬ ರೆಡಿ ಆತಲ್ಲ ಎಕಾಡು ಪಂತೆ ಅನಲ್ಲಿ ಏನು ಬತ್ತಿ ಕೂಡಲೇ ಪಂತೆ ಒಂದು 3 ಗಂಟೆ 2 ಗಂಟೆನ ಮೂಲಿತ್ತೆ ಅಪ್ಪ ಪಂತೆ ಅನಲ್ಲಿ ರೆಡಿ ಆಲ ಅಂದು ಅಂಚ ಬಾಲೆ ಪಾಪ ರೆಡಿ ಆದವಳು ಉದ್ದುದುಂಡು ಗಡಿ ಕಾಲ್ ಬರೋದುಂಡಿತ್ತೆ ಬರ್ತಾರೆ ಅಂತ ಬರ್ರೆ ಮಮ್ಮಿ ಬರೋಡೆ ಮಮ್ಮಿನ ರಪ್ಪ ರೆಡಿ ಆಯ್ನೇ ಪಿದಾಡ್ದು ಬೊಕ್ಕ ಅಕ್ಕ ನಡೆ ಪೋಡು ಇವತ್ತಲ್ಲಿ ಬಲ್ತೋನ್ ದಾದಮ್ಮ ಸ್ಟಿಕ್ಕರ್ ಬರೋದಾಲ ದೀತ ಜರು ಸ್ಟಿಕ್ಕರ್ ಜಲ್ ನೆನಪಾಯ್ತು ಬೇಗ ಪಿದಾಡ್ದು ಉಂತಾರ ಅಂದತಿ 2-3 ಗಂಟೆಗೆ ಉಂಟು ದಾದಿಕ್ ಪಿದಾಡ್ದು ಬಂದಿತ್ತು ಪಿದಾಡನ್ ಬಂತ ಜಾನು ಮೀಲೇನು ಬಂತೀನಿ ಕಿನ್ನಿ ಒಲೇರು ಜೇದರಾ ಓ ಪಿದಾಡ್ಲು ಗೈಸಿತ್ತೆ ಯಾಲ್ಲ ಬುಬಿಲ ಹೋದ್ ಬರ್ಕತೆ ಗಟ್ಟಿಗುಲ್ಲೋಡು ಜಿಗ್ಗಾತಿರ್ ಮೇಡಮು ಪಾಂಜೋ ಜಿಗ್ಗಾತನ ಪೊಣ್ಣು ನೀರು ಬನ್ನಿ ಜಿಗ್ಗಾತೀನಿ ಬನ್ನಿ ಅಂತ ಸ್ಟೈಲ್ ಆತೀನಿ ಸೊ ನಮ್ಮ ಪಿದಾಡುವ ಗೈಸ್ ಪಿದಾಡ್ದು ಟೆಂಪಲ್ ತಿಕ್ವಾ ಬಾಯ್ ಬೋಲ್ ಬತ್ತಲ್ಲಿ ಡೇಟು ಕಾಂಪಿಟೇಷನ್ ಬಲಪ್ಪು दादी बोले तिरकी ना पिया हो जाता यार मंगलू ಎನ್ನ ಮಗಲಿಗೆ ಡ್ಯಾಶಿಂಗ್ ಕಾರ್ಡ್ ಕೊಲ್ಲೋಡಿಗೆ ಡ್ಯಾಶಿಂಗ್ ಕಾರ್ಡ್ ಹೋಯ್ತ್ಯಾ ಡ್ರೆಸ್ಸಿಂಗ್ ಕಾರ್ಡ್ ಕುಲ್ಲಗನಿ ಕುಲ್ಲಗನಿ ಹೋಯಡೆ ಹೋಯ್ ಆಫರ್ ರೈಟ್ ಅದು ಕೊಡು ರೇಟ್ ಕುಲ್ವಾರೆ ಅದು ಚೀರ್ತದ ನಾಲ ಕುಲ್ಲು
ಎನ್ನ ಮಗಲಿಗೆ ಡ್ಯಾಶಿಂಗ್ ಕಾರ್ಡ್ ಫುಲ್ಲೊಡಿಗೆ ಪೊಳಲಿ ಬಂತಿಲ್ಲ ವರ್ಷಲ ಫುಲ್ವಲ್ಲ ಸೊ ಎಂತ ಚೋರೆ ಕಟ್ಟೋ ಫುಲ್ಲಲ್ಲ ನಾಳೆ ಇದೆ ಹೇಳುದಿಲ್ಲ ಬನು ಬಾಬಾ Udah babak kudora? Udah babak ini. Itu mati. Apa panir? Hah? Sutt ಹಾಕದು ಕೆಬಿಕ್ ಗಾಳಿ ಹೋಗಿದ್ದಿಲ್ಲ ಕನ್ಪೋಲ್ ಅತ ಹೋಗಿ ಅಂಚೆ ಪೋಯಿ ಎದುರು ಮುಲ್ತುಡ್ದೆ ಪೋಯಿ ನಿನ್ ಜೊತೆ ಮಗ
ಓ ಕ್ಯಾಶ್ ಮಾಡ್ತೆ ಬೈ ಬೈ ಭುವಿ ಎಡುಂಡ ಅಂಚಿಂಚಿ ತೂ ಅಂದೈತಿ ನಿಂದೆಲ್ಲ పోయా పోయానా పక్కన వాళ్ళు ముట్టి అన్నే మూడు రడ్డే తల పెట్టా ఉంది ఇది బలేమ్మ ఇర కొప్ప బలే బలే చూద్దా బలేప్ప ఎన్న మల్ల మగలు ఎన్న ఎల్య మగలు రాదమ్మ అక్క కొడుపు జరే ಎನ್ನ ಮಲ್ಲ ಮಗಲು ಎಲ್ಲಿಯ ಮಗಲಿಗೆ ನಾಲ ಕೊರೊಂದು ಕೊರೊಂದು ಜ ತುಕೆನ ಮಗಲ್ನ ಕೊರು ಚಿಯೋನ ಕೊರು ಚಿಯನ್ ದಾದ ತೋಪಲೆ ಚಿಯೋ ಚಿಯೋ ಐಶಾ 200 ಐಶಾ ಏರೆಗಮ್ಮವು ಎಂಗ್ಲಚ್ಚಿ ಏರೆಗಮ್ಮವು ಪಾಪ ಇದು ಖುಷಿ ಅನ್ನುವರು ಬಾಬಾಗ ಇರಗ ಕಾಚಿ ಉಂಡು ಬಂಗಾರು ಸಂತಿರ್ದು ಕಂತಿ ನೀನು ಪೂರ ದೊಡ್ತು ವಾಡೊಂದು ಮೊಲೆಂತುಲೆ ಚೀಯನ ಮುಟ್ಟೋಚೆ ಇರ್ನೂತ್ತೈವ ಏನು ಬೀಡ ಎಣ್ಣ ಇರ್ನ ಎಣ್ಣ ಇರ್ನ ಪೆಟ್ಟುಡು ನೈಸ್ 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 ಒಂಜಿ ವೇಳೆ ಕಂತೆಜಿ ನೆಕ್ಲೆ ಬೊಬ್ಬೆಟ್ಟು ಕುಲ್ಲರೆಜ್ಜಿ ದೇವರೇ ನನ್ನ ಮುಲ್ತೂರು ನೆಕ್ಸ್ಟ್ ಏನಿಲ್ಲ ಪೋಪನ್ ಗೈ ಸೊ ವ್ಲಾಗ್ ನಾನು ಇಡೇನು ಏನು ಮಲ್ಪವೆ ಹಾಂ ವ್ಲಾಗ್ ನಾನು ಇಡೇನು ಏನು ಮಲ್ಪವೆ నేను అక్కకు కెబి తొంబత్తిని నేను అక్కకు జించిన జుమ్ కబర పాటు మనం మస్తు ఇస్తాలి ఎంచండు ಈ ದೇವಸ್ಥಾನ ಪ್ರಪೋನಾಗಿಂತ ಸಿಂಪಲ್ ಪಡಂಬಾರ ಶೋಕ್ ಪುಣಂಪ ತಮ್ಮತ್ತಿ ಎಂಚಂಡಕ್ಕ ಎಂಚಂಡ ವೆಂಕ್ ಎನ್ನ ತಪ್ಪಲೆ ಎನ್ನ ಓಕೆ ಗೈಸ್ ಮೊಕಲು ಒಂದು ಬಂಗಾರು ಯಾರು ಹೆಣ್ಮಲ್ಪೆ ಬೋಲ್ಲಿ ನೀವು ವ್ಲಾಗ್ ಏನ ಹೆಣ್ಮಲ್ಪೆರ ಉಡುಪು ಅದೇಯಾ ಕಿನ್ನಿ ದಾದಾ ಓ ದೇವರೇ ಎನ್ನ ಕಿನ್ನಿನ ಅವಸ್ಥೆನೆ ಎಂಗ ಕಿನ್ನಿನ ಕಾಲಿಗೆ ಕಿನ್ನಿ ಕಾರಿಗೆ ಸೈಜು ಕೊಟ್ಟಾಯಿಜಿ ಬಂಗಳು ಕಿನ್ನಿ ಕಾರಿಗೆ ಚಪ್ಪಲ್ ತಿಕ್ಕಿಜಿ ಬಂಗಳು ಕಿನ್ನಿ ಹೆಂಗೆ ಸೈಜು ಗೊತ್ತಾಯಿಜಿ ಸಾರಿ ಅವೇ ನೆಕ್ಸ್ಟ್ ಪೋನ ನನ್ನ ಮಕ್ಕನಕ್ಕ ಚಪ್ಪಲ್ ಅವೇ ಕಾಜಿ ಆಪುಂಡೆ ಮಲ್ಲ ಕಾಮಿಡಿ ಎಂಕ್ಲ ಬುವಿನ ದಾದ ಕಾಮಿಡಿ ಬಂಡಾಲಿಗೆ ದಾದಕ್ಕೆಂಡೆಲ್ಲ ಬೊಡ್ಚಿ ಎಂಕ ಬೊಡ್ಚಿ ಅವೊಂಜಿ ಖುಷಿ ಆಪುಂಡು ಬೊಡ್ಚಿ ರೇಷನ್ ಕಾರ್ಡ್ ಮಾತ್ರ ಒಂಜಿ ಬೋಡು ಕಿನ್ನಿ ಶೋಕುಂಡೆ ಕಾಜಿ ಸೂಪರ್ ಬಲ್ಲೆ ಇಜ್ಜಿ ಗೈಸ್ ನಾನು ಬ್ಲಾಗ್ ನೀಡೇನು ಏನು ಮಲ್ಪೆ ನಾನು ಇಲ್ಲಾಪಿದಂಡು ನಾನು ಮಕ್ಕಳೇನು ಹುಡ್ದಾಂಡು ನಾನು ಇಲ್ಲಾಪಿದಂಡು ಹೂವಿನ ಹುಡ್ದು ಸೊ ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕಗ ಆತ್ನೇಟ ಬಾಯ್ ಹೂವಿ ಒಂಜಿ ಬಾಯ್ ಪಾಡ್ಲೆ ಮಗ